Hello guys, welcome to my new vlog. ಮೊದಲು ಮಾತೆಲ್ಲ ಸೌಖ್ಯ ನಿಂತಿದೆ, ಯಾನ ಸೌಖ್ಯ. ಸೊ ಇನ್ನು ನಾನು ಪೋತುಜಿ ಶಾಪಿಗೆ ತೈಪಂಡ. ಇನ್ನು ನಾನು ಪೋದಿತ್ತೆ, ಪೋದು ವಾಪಸ್ ಬತ್ತನ ಬಸ್ ಇಜ್ಜಾಂಡ್. ಬಂದು 9:45ಕ್ಕೆ ಪೋತೆ ಮತ್ತು 9:30ಕ್ಕೆ ಬತ್ತನ 11 ಗಂಟೆಗೆ. 11 ಗಂಟೆ ಮುಟ್ಟ ಕಾತೆ ಕಾತೆ ಬಸ್ ತಿಕ್ಕುಜಿ. ಬೊಕ್ಕ ಸೀದಾ ಇಲ್ಲಗ್ ಬತ್ತೆ ಪಂಡದು. ಅಂಚ ಬಸ್ ಜನ ಬೊಕ್ಕ ಇಟ್ಟು ಪೋಪುನ. ಬೊಕ್ಕ ಗಾಡಿ ಮತ್ತೆ ಮಲ್ತೊಂದು ಪೋಂಡ ಬಂದು ಅಂಚದು ಪೋಯಿಜಿ. ಇಲ್ಲೆಡ್ ವೇಟ್ ಬೊಕ್ಕ ಬಂದಾಂಡ್. ಒಂಚಿ ಲಾಗ್ ಮನ್ಪುಗ ಬಂದಾಂಡಿತ್ತೆ. ಅಂಚೈತೆ ಲಾಗ್ ಮಲ್ತೊಂದುಲ್ಲೆ. ದಾದ ಲಾಗ್ ಮಲ್ಪುನಲ್ಲ ಗೊತ್ತುಜಿ. ಕಂಟೆಂಟ್ ಇಪ್ಪುನ ಲಾಗ್ ಮಲ್ಪರಿಜ್ಜಿ. ಇತ್ತೆ ಕಂಟೆಂಟ್ ಇಜ್ಜಂದಪಗ ಲಾಗ್ ಮಲ್ತೊಂತು ದಾದ ಅನ್ಪುನ ದಾದ ಅನ್ಪುನ ಅನ್ನೋದಿಲ್ಲ. ಬೊಕ್ಕ ಲಾಗ್ ಮಲ್ತ್ನೆ ನನ್ನ ಅಪ್ಲೋಡ್ ಮಂತುಜಿ. ಸೊ ಅಂಚ ನೀ ಇತ್ತೆ ಒಂದು నేను ಪೋಡಾಣ ಒಂಚೂರು ವೆಯ್ಟ್ ಮಂತುದಿಲ್ಲ. ಬೊಕ್ಕ ದಾಂಡ ಯಾನ್ ಪತ್ತೊಂಜರಿಕ್ ಮುಲ್ಪ ಬಸ್ಸಿಗೆ ಬರ್ತದೆ. ಯಾನ್ ಅಡೆ ಎತ್ತನ 12 ಗಂಟೆ. ಬೊಕ್ಕ ಇಜ್ಜಂಡ ನಿಕೇನು ಲೇಟ್ ಲೇಟ್ ಅಂದ್. ಸೊ 12 ಗಂಟೆ ಪೋಯರ್ಲ ಸರಿ ಆಪಿ. ಮಧ್ಯಾಹ್ನ ಬೊಕ್ಕ ಅಟೆಂಡೆನ್ಸ್ಲ ಪಾಡೊಡತ. ಸೊ ಅಂಚ ಬೊಡ್ಚಿಂದಂಡ್. ಸೊ ಅಂಚ ಬೊಕ್ಕ ಸೀದ ಬತ್ತೆ. ಬೊಕ್ಕ ಎಲ್ಲೆ ತುಕ್ಕ ಪೋಡು. ಬಸ್ ಇತ್ತೆ ಸರಿ ಕಟ್ಟಿಜ್ಜಿ. ಕೋಡೆ ಯಾನ್ ಅಜ್ಜಿಲ ಬೋದಿತ್ತೆ ಪಂಡೆದ. ಕೋಡೆ ಅಂಚಿಗ್ಲ ಒಂಜೊಂಜಿ ಬಸ್ ಇಜ್ಜನೆ. ಎಂಕ್ಲ ಏತ್ ಪೊರ್ತು ವೆಯ್ಟ್ ಮಂತುದಂದಿಜ್ಜಿ. ಬೊಕ್ಕ ಒರ್ಂಬ ಬಸ್ ಬತ್ತ್ನ. ಬೊಕ್ಕ ಐಟ್ ಬರ್ತೊಂದು ಪೋದು ಬೊಕ್ಕ ನಡತೊಂದೆ. ಬೊಕ್ಕ ಅರ್ಧಗೆ ಎತ್ನಗ ಚಿಕ್ಕಿನಗ್ಲು ಬತ್ತಿರ್ ಕಾರ್ಡ್ ಪಂಡ ಅರ್ಧಗೆ ಅರ್ಧ ಎತ್ತುದ. ಒಂಜಿ ಏತ್ ಕಿಲೋಮೀಟ್ರ್ ನಡತ್ತಮ್ಮ ನಮ್ಮ ಕೊಡೆ? ಒಂಜಿ 3 ಕಿಲೋಮೀಟ್ರ್, ಒಂಜಿ 3 ಕಿಲೋಮೀಟ್ರ್ ಕೊಡಿ ನಡತ್ತ ನಡತ್ತದ. ಅರ್ಧ ಎತ್ನ ಅಲ್ಲಿ ಇಂತಲೇ ಬಂಡಿ ಚಿಕ್ಕಿನಗ್ಲು. ಚೂರು ನಡ್ತೊಂದು ಮೇಲೆ ಪೋಯ. ಬೊಕ್ಕ ಪಂಡಿಗಜ ಅಂತ ಒಂಜಿ ಪ್ಲೇಸ್ ಉಂಡು, ಕಾಟ್ಲ ಪಂಡಿಗಜ ಅಂದ್. ಅಲ್ಲಿ ಅಡೆ ಎತ್ತನಗ ಎಂಕ್ಲ ಚಿಕ್ಕಿನಗ್ಲು ಬತ್ತೆರ್. ಬೊಕ್ಕ ಅಕ್ಲ್ನೊಟ್ಟು ಪೋಯಿನ. ಅಂಚ ಬೊಕ್ಕ ಇಟ ಇಲ್ಲಗ್ ಬತ್ತದ್ಲ ಸರಿಕಟ್ ಲಾಗ್ ಕಂಟಿನ್ಯೂ ಅನ್ಪೆರಾಯ್ಜಿ. ಕಡೆಗೆ ಎಂಡ್ ಮಂತ್ ಬಿಟ್ಟು ಎಂಗ್ಲ ಐನೋಲ ಎಡಿಟ್ ಆವಡತಿ. ಕೋಡೆಲ ಬಸ್ ಇಜ್ಜಂಡು, ಇನ್ನಿಲ್ಲ ಸರಿಕಟ್ ಬಸ್ ಇಜ್ಜಿ. ಕೋಡೆ ಪಂಜದಂಚಿ ಬಸ್ ಇತ್ತಂಡು. ಇಂಚಿ ಕಡಬ ಲೈನ್ ಬಸ್ ಇತ್ತಂಡು. ಇನ್ನಿ ಕಡಬ ಲೈನ್ ಬಸ್ ಇಜ್ಜಿ. ಪಂಜದಂಚಿ 9:45 ಹಿಡ್ದು 11 ಗಂಟೆ ಮುಟ್ಟ ಒಂಜೇ ಬಸ್ ಪೋಯಿನ. ದಾದ ಒಂಜಿ ಟೈಮ್ ದಾ ಧರ್ಮಸ್ಥಳಕ್ಕೆ ಒಂಜಿ ಬಸ್ ಪೋಂಡು ಸ್ವಾಮಿ. ಏತ್ ಬಸ್? ಒಂಜಿ ಆಜಿ ಏಳು ಬಸ್ ಪೋಂಡು ಎಕಾಟೆಡ್. ಅಂಚ ಬೊಕ ದಾದಣ್ಣ ಬೊಕ ಸೀದಾ ಅತ್ತೆ. ಬೊಕ ದಾಲ ಸ್ಟ್ರೈಕ್ ಅಂಚ ಮತ್ತೆ ದಾಲ ಇಜ್ಜಿ. ಆಂಡ ದಾಯಿ ಇಂಚ ಅಂದ್ ಗೊತ್ತುಜಿ. ಬರ ಇತ್ತೆ ಕುಡ್ಲದಂಚಿ ಬಸ್ ಬಾರಿ ಕಮ್ಮಿ ಅಂತಿರು. ಇಷ್ಟ ಲೆಕ್ಕ ಪಾಡ್ವೆರ್, ಇಷ್ಟ ಲೆಕ್ಕ ಬರ್ಪುಂಡು ಪೋಪುಂಡು. ಬೊಕ ಟೈಮಿಂಗ್ಸ್ ಎಲ್ಲ ಸರಿ ಇಪ್ಪುಜಿ. ಒಂಜಿನ ಪತ್ತೆ ಕಾಲದ ಎತ್ತನ, ಒಂಜಿನ ಪತ್ತರ ತಿಪ್ಪುಜಿ. ಪತ್ತಗಾಲೆ ಬರ್ಪುನು, ಪತ್ತರಿಕ್ ಬರ್ಪುನು. ಅಂಚ ಅಂಚ ಇತ್ತೆ ಕೋಡೆ ಅಜ್ಜಿಲಾರ್ದು ಕೊಂತನ ಕುಕ್ಕು ಮತ್ತೊಂಡು ಇತ್ತೆ ತಿನೋಡು. ಬೊಕ್ಕ ಬಸಳೆ ಉಂಡು, ಐನ್ ಒಂಚೂರು ರಿಪೇರಿ ಅನ್ಪೋಡು. ಇತ್ತಿನ ಕಜವು ಬಲೆ ಪೂರ ದೆಪ್ಪೊಡು. ಅಂಚ ಇನಿ daily routine vlog ಮನ್ಪುಗ ತುಕ. ತಿಕ್ಕನ ಪೂರ ಕಂಟೆಂಟ್ ಮಂತೊಂದು ಪೋಯಿ. ತುಕ ಏತಾಪುಂಡತ್ ಪರ್ತೆಕ್ಕ. ಇಂದು ಕೋಡೆ ತಪ್ಪು ತರಕಿಡ್ಕ ಏನು ಫೋನಾಗ ತೀಡಂತತ್ತು ಜೀತೆ ತಿಡ್ಕ ದಮ್ಮನವಾ ತೀಡೊಲ್ಲೇತ ಶಾಂತಿಗೆ ತೀರ್ತುಜ ಹಣ್ಣು ಆಯ್ತಾ. ಇಂದು ಏನು ಪಂಡೇತ ಸುಬ್ರಹ್ಮಣ್ಯ ಜಾತ್ರೆಗೆ ಒಂದೆತ್ತನ ಡ್ರೆಸ್ 300 ರೂಪಾಯಿ ಕೊಡ್ದೈತೆ ಮರ ಪಂಡೇತ ಲಾಗಡ್. ನಿಗೆ 300 ರೂಪಾಯಿ ದಾಯಿ ಕೊರಿ ಅಂದಂಡ. ಇನ್ನೆರಡು ಸ್ಟಿಚ್ ಮಂತನಿಗೆ 40 ರೂಪಾಯಿ. ಟೈಟ್ ಫಿಟ್ ಮತ್ತು ಮಂತನಿಗೆ ಸೆಟ್ ಆತ. 40 ರೂಪಾಯಿ ತೊಂಡಿರು. ದಾಯಿ ಗಣ್ಣದ ಎತ್ತೊಂಡೆ ಅಂದಂಡ. ಒಂಜೇ ಸರ್ತಿ ಪಾಡ್ನಂದೆ ದಿತ್ತೆ ನಿಲ್ಲಲ್ಲ ಪಾಡ್ನ. ಫುಲ್ ಪೊಡಿ ಪೊಡಿ ಪೊಡಿ. ಏತ್ ಐರನ್ ಮಂತಲ್ಲ ಆಪುಜಿ. ಇಂದು ಮೂಲು ಕೈಯೆಲ್ಲ ತೊಂದರೆ ಇಜ್ಜಿ ಇಂಕ. ಕೈಯೆಲ್ಲ ಪೊಡಿ ಪೊಡಿ ಆಪುಂಡು ಕೆಲವು ಟೈಮ್. ಇಂದು ತಿರ್ತುಂಡದ ಬಾಡಿ, ಅವು ಫುಲ್ ಪೊಡಿ ಪೊಡಿ ಆಣ ಉಂಡದು. ಇಸ್ತ್ರಿ ಪಾಡ್ರೆಲ್ಲ ಆಪುಜಿ ಅವು. ಒಂದು ಚ ಮುದ್ದೆ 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 ಇಂತುನ ಪಂಡ ಕೊಂಟು ಕೊಂಟು ಆಪುನ ಅನ್ಪೆರತ. ಸೊ ಅಂಚ ಆಪುನ. ಐನ್ ಬೊಕ್ಕ ಪಾಡ್ತಲ ಸುಖ ಇಜ್ಜಿ. ಪಂಡ ಅವು ಒಂಥರ ಏಸಿಗೆ ಪಂಡ ಸೈಡ್ ಕಟ್ಟದ. ಸೊ ಅಂಚದು ಇತ್ತೆ ಇಲ್ಲಡೆ ಪಾಡ್ನ. ಗೊತ್ತಾದ ಪೊಕ್ಕಡೆ ಬಜೀ ಚೀಪ್ ಕ್ವಾಲಿಟಿ ಅವ. ಹಿಂಗೆ ಬೆಚ್ಚದಲ್ಲ ಎಡ್ತಕ್ಕೆ ನಾನು ಅಂಗಡಿಗೆ ಹೋಗುಜಿ. ತೂವೊಡು ಮೊರನೆ ಒಂಜಿ ಮೆಹಂದಿ ಇಕ್ಲದಿತ್ತದೆ. ಅವಲ ಅವು ಐಕ್ ಆಜಿನದು ಕೊಡ್ತೆ. ಅವು ತೂವೊಡು ಎಂಚ ಮೆಟೀರಿಯಲ್ ಉಂಡು. ಒಂದು ಒಂಜಿ ಸರ್ತಿ ಪಾಡ್ತೆ ತೂಯರ ಚೂರು ಇಂಚನೆ ಉಂಡು. ಒಂದೆರ್ತು ಚೂರು ಬೆಟರ್ ತೋಜುಂಡು. ತೂವೊಡು. ಬೊಕ ಬಂಡಿರ್ ತಾರತ ಮುನ್ನೂರು ನಿಕ್ಲೆ ಆಜಿನೂದು ಕೊರ್ಪುನಂತ ರೇಟ್ ಇತ್ತು. ನೈಟ್ ಸಾಡ್ತ ಅವು ಗೊತ್ತುಂಡು. ಯಾನ ಫ್ಯಾನ್ಸಿ ಇತ್ತೆ ಪಂಡ ಜಾಸ್ತಿ ರೇಟ್ ಆತು. ಕಮ್ಮಿ ರೇಟ್ ತೇನೆ ಜಾಸ್ತಿ. ಅವು ರೇಟ್ ಮತ್ತು ನಮ್ಮನೆ ಪಾಡ್ನ ಅಕ್ಲು ಒಂಜಿ ಅಂದಾಜಿ ರೇಟ್ ಬಂದಿಪ್ಪೆರ್. ಬೊಕ ರೇಟ್ ಚೀಟಿ ಪೂರ ನಮ್ಮನೆ ಪಾಡ್ನ. ಅವು ಪೂರ ಬಿಸ್ನೆಸ್ ಟ್ರಿಕ್ಸ್ ಇಪ್ಪಡ್. ಬಟ್ ಬಜೀ ಚೀಪ್ ಕ್ವಾಲಿಟಿ ಕುಂತದು. ಐಕ್ ಮಸ್ತ್ ರೇಟ್ ಮಂತದು ಮಾಡ್ದು. ಅವು ಪೂರ ಒಂಜೇ ಸರ್ತಿ ಪಾಡ್ರ ಅಪುನತ. ಅವು ಅಂಚಿನಗ್ಲೇ ಅವು ಒಂಜಿ ಸರ್ತಿ ಪಾಡ್ದು ಬೊಕ್ಕ ಅಡ್ಕುವೆರದ. ಅಂಚಿನಗ್ಲೇ ಅಂಟ ತೊಂದರೆ ಇಜ್ಜಿ. ನಮ್ಮ ಒಂಜಿ ಯಾನ್ ಒಂಜಿ ಡ್ರೆಸ್ ಒಂಜಿ ಸತ್ಯ ಅನ್ಪೆ. ಯಾನ್ ಒಂಜಿ ನಾಲೈದು ವರ್ಷದ ಡ್ರೆಸ್ ಇತ್ತೆಲ್ಲ ಪಾಡೊಂದುಲ್ಲೆ ಅಂಗಡಿಗೆ. ಅಂಗಡಿಗ್ಲ ಪಾಡೊಂದು ಇತ್ತೆ ಕಾಲೇಜಿಗ್ಲ ಇಂಚ ತನ ಪೋನಾಗ, ಪೇಟೆ ಅಜ್ಜಿಲ್ಲಡೆ ಪೋನಾಗ, ಪೇಟೆಗೆ ಪೂರ ಐನೇ ಪಾಡ್ನ. ನಾಲೈದು ವರ್ಷ ಇಂಚಿ. ಇಂಚ ಎಂಗನ ಒಂಚ ಒಂಜಿ ಸರ್ತಿ ಪಾಡ್ದು ಅಡ್ಕೊನ ಅಂಚ ಅಭ್ಯಾಸನೇ ಇಜ್ಜಿ. ಬುಕ್ಕ ಗೌನ್ ಮಾತ ಉಂಡತ ಐನ್ ಒಯ್ತೊಂದು ಪೋಯೆರೆ ಚೂರು ಬಂಗ ಆಪುಂಡು. ಸೆಕೆಕ್ ಪಾಡ್ರೆ ಆಪುಜಿ ಅಂಚಿನ ಗೌನ್ ಬುಕ್ಕ ಬರ್ಸಗಂತೂ ಪಾಡ್ರನೇ ಆಪುಜಿ. ಅಂಚ ಡಬ್ಬಿಡ್ ಕಟ್ಟುದಿತ್ತೆ ಅದೇ ತನ್ನ ವೆಡ್ಡಿಂಗ್ ಫಂಕ್ಷನ್ ದಾದ ಇತ್ತಂಡ ಎಲ್ಲಂಜಿ ಏನು ಫ್ರೆಂಡ್ ನೋಡ್ತೀನಿ ಮದಿಮೆ ಐಕೊಂಜಿ ಪಾಡೊಡು ಒಂಜಿ ಗ್ರ್ಯಾಂಡ್ ಡ್ರೆಸ್. ಆಂಡ ಪತ್ತು ದಿನ ಇಪ್ಪುನ ನಾನ ಅಲ್ನ ಮದ್ಮೆಗ್ ಐಕೊಂಜಿ ರಜೆ ಆವೊಡು. ಬುಕ್ಕೊಂಜಿ ಇಲ್ಲೊಕೆಲ್ ಉಂಡು ಐಕೊಂಜಿ ರಜೆ ಆವೊಡು. ನಾ ರಡ್ಡ್ ರಜೆ ಆಪುಂಡು ಒಟ್ಟು. ತುಕ ಐನ ಲಾಗ್ ಮನ್ಪುವೆನ್. ಅಂಚ ಅಂಚ ಎಂಕ್ ಡ್ರೆಸ್ದ ಕ್ವಾಲಿಟಿ ದಾಲ ಇಷ್ಟ ಆತಿಜಿ. ಡ್ರೆಸ್ ಎಡ್ಡೆ ಉಂಡು, ಕಲರ್ಲ ಎಡ್ಡೆ ಉಂಡು, ಬೊಕ್ಕ ಡಿಸೈನ್ ಮಾತ ಎಡ್ಡೆ ಉಂಡು, ಬಟ್ ಕ್ವಾಲಿಟಿ ಎಡ್ಡೆ ಇಜ್ಜಿ. ಅಂಚ ಇತ್ತೆ ಕುಕ್ಕು ತಿನೊಡು. ಪಂಡಿ ಕುಕ್ಕು ಶೋಕ ನಿಕ್ಲೆ ತೋಜಿಪುವೆ. ಆನಿ ಮಾತ ಐಟ್ ಪುರಿಯೊಂದಿತ್ತುಂಡು ಇತ್ತೆ ದಾದಂದ್ ಗೊತ್ತುಜಿ. ಬೊಕ ಎಂಕ್ಲನಲ ಇತ್ತೆ ಕುಕ್ಕು ಕೊಯ್ಯೊಡಾತೆ. ಬೊಕ ಐಟ್ ಬರ್ಸ ಆತಂಡ ಬೊಕ ಪುರಿ ಆಪುಂಡು ಅಂಚ. ಇತ್ತೆ ಅದನ್ನು ಕಟ್ ಮಾಡುವ. ಹೇ ಗಾಯ್ಸ್, ಮುಲ್ಪ ತೂಲೆ ಅಜ್ಜಿ ಇಲ್ಲಡ್ದ್ ಕುಂತುನ ಕುಕ್ಕು ರಡ್ಡ್ ಮೂರಿಯೆ ಅಂಚ ಪಾಂಡಿ ಕುಕ್ಕು ಒಂಚೂರು ಕಷಿ. ನಮ್ಮ ಲೋಕಲ್ಡ್ ತಿಕ್ಕುನ ಕಷಿ ಕುಕ್ಕು ಉಂದು ಜಾಸ್ತಿ ದುಂಬುಡ್ದಿಂಚ ಎನ್ನ ಅಜ್ಜಿ ಇಲ್ಲಡ್ ಇತ್ತುಂಡು. ಎಂಕ್ ಬುದ್ಧಿ ಬರ್ಪುನೆಡ್ದಿಂಚಿ ಈ ಕುಕ್ಕು ಒಂಜಿ ಇತ್ತುಂಡು ರಡ್ಡ್ ಮರಟ್. ಇಂಚ ಬಾರಿ ಚೊಕ್ಕ ಆಪುಂಡು ಚೋಳಿ ದೆತ್ತಿ ನೋಡಿ ಜನ ಕೈಪೆ ಆಪುಂಡು ಚೋಳಿಂದಂಟ. ಗೈಸ್, ಮುಲ್ಪ ಆಂಡ್ ಮೂರ್ದು ಜಾಸ್ತಿ ಬಕ್ಕಂಡ ಬೂರು ತಿರ್ತ್. ಸೊ ಈಗ ತಿನ್ನುವ ಸಮಯ. ಉಂದೆ ಪಾಂಡಿ ಕಸಿ. ಕೆಲದಕ್ಲ ಊರುಡು ಬೇತೆ ಬೇತೆ ಪುದರಿಪ್ಪು ಕುಕ್ಕು. ಉಂದು ಚೋಳಿ ದೆತ್ತ್ ತಿಂದನೇ ಶೋಕು ಇಜ್ಜಂಡ ಶೋಕು ಆಪುಜಿ. ಎನ್ನ ಅಜ್ಜಿಲಡು ಕುಕ್ಕುಗು ಮಸ್ತ್ ಜನ ಇರ್ಪೆರ್ ಕುಕ್ಕು ಬೇಜಾರ. ಏತೋ ಜನ ಬತ್ತೆರ್. ಒಡನೆ ಯಾನ್ ಇಪ್ಪುನ ಬೊಲ್ಪು ಬೊಲ್ಪು ಆಜಿ ಮುಕ್ಕಾಲು ಪೂರ ಬತ್ತ್ ಬೇಜೊಂದು ಉಪ್ಪೆರ್. ಉಂದು ಅತ್ತ್ ಉಂದು ಇತ್ತೆ ಪಂಡೊನತಿ ಕಾಟು ಕುಕ್ಕು ಗೋಣಿ ಗೋಣಿ ಕೊಯ್ತುಂಡವ. ಅಂಚ ಅವುಲ ರಡ್ಡ್ ಮೂಜಿ ಮರತ ಪೆಜೊಂದಿಜ್ಜಂಡ್ ಒಂಚೂರು ಪುಳಿ ಬಂದ್ ಬಾಕಿದ ಪೂರ ಚೀಪೆ ಇತ್ತಿನ ಅಂಚ ಅವು ಪೂರ ಕುರಿದೆ ಪೋಯಿನ. ಉಂದುವೇ ಮಲ್ಲ ಮಲ್ಲ ತೊಟ್ಟೆಡ್ ಮಂತ್ ತಿಕ್ಕೊಂತುಂಡು. ಚೀಪೆ ಉಂಡು. ಮುಗಾಲಿನಿ. ವಡಾ ಹ್ಞೂ ಕೊರಂಟಿನ್ಕ ಒಂಜಿ ಕುಕ್ಕು ಅಮ್ಮ ಒಂಜಿ ಕುಕ್ಕು ಎಂಕ್. ನೆಕ್ಕರೆ ಕುಕ್ಕಿತ್ತುಂಡು ಅವು ಮಾತ್ರ ಪೂರ ತೋಡು ಹಿಡಿತುಂಡವ ಅಂಚ ಪಿಜ್ಜರ ಎಂಕ್ ಇಷ್ಟ ಆಯ್ನ ಪರಿಮಳನೇ ಇಷ್ಟ. ಜಾಸ್ತಿ ಪರ್ಂದಿರಲ್ಲಿ ಮೀಡಿಯಂ ಪರ್ಂದ್ ಇಪ್ಪೊಡು ಸೂಪರ್. ಅಮ್ಮ ಕರೆಂಟ್ ಅವು ತಮಾಷೆಗೆ ಮಾತ್ರ ನಿಗ್ಲೆ ಅನ್ನೊಟ್ಟು ಕುರುಂಟು ಬರಡುಂದತ್ತು ಮೆರಿಯರ್ ಎಂಕ್ ಏಪಲ ಗೊತ್ತಾಪುಂಡು ಈತ್ ಸಮಯ ಪಂಡ ಈ ವರ್ಷ ಟೇನ್ ಈ ಸಮಯ ಟೇನರಿ ಕೊರಂಟು ಮನ್ ಕೊರಂಟು ಮಂತದೆ ಅಂಡಾರ್ ಮಂಗೆ ಆತಿಜಿರು ಇನಿ ಈ ಅನ್ಲಾಗ್ ಮಂತೊಂದೆ ತನ್ನ ಏನ್ ತಿಂತಾರ ಅದನ್ನ ಮೆರಿಯರ್ ಎಂಕ್ ಬೆಚ್ಚಾಪುಂಡು ಕೆಲವತ್ತಗ್ಲಿ ಕೊರಂಟು ಅಂಡ. ಕೊರಂಟು ಪಂಡ ಕುರುಂಟುದಾ ಹಾಂ ಬೊಕ ನಿಕುಲು ದಾಯೆ ನೇರ್ಪುನ ಹೆಟ್ಟದಾಯ್ತು ವಿಶೇಷ ಉಂಡು ಅಂಚನ ನಿಕುಲು ಪೋಯಾರೈತೆ. ಹ್ಞೂ ಅವು ಕುಸಾಲ್ಗ್ ಐನ ಅಡೆ ಬುಡ್ತು ಬಿಡೋಳು. ಏಪಲ ಉರಿ ಮಸುಂಟು ಅಂತ ಪೆರಟ್ ಚೂರು ಐಟ್ ಕುಕ್ಕೀರ್ ಬಿಡಟ್ಲೋಲೆ. ಹಿರಿಯಾಗ್ಲಿ ಮಜಾದ ಇರ್ತಿರ್, ಆಗೊಂದು ಕುಸಾಲ್ದ ಇರ್ತಿರ್ ಅಂತ. ಹಾ, ಸೂಪರ್ ಆಗಿತ್ತು. ನಾನು ಕೊರಂಟ್ ನಿಗ್ಲಿದು ಹೆಂಗು ಪಾತಂಬ ಅರ್ಜೆಂಟ್ ಅಮ್ಮ ಮಲ್ನೆಗನಿ. ನಾನು ಬಸ್ಸಲ್ಲಿ ಒಂಜಿ ರಿಪೇರಿ ಅವಳು ವಾಂಡ ಅಂಟು ಚೀಪೆಂಡು. ಮತ್ತೆ ಸಿಗುವ. ಹೇಗಾಯಿಸಿ ತಿಂಕ್ಲಾ ವನಸದ ಪೊರ್ತು, ವನಸದ ಪೊರ್ತು ಕರಿ ಏನಿತ್ತು ವನಸ ಅಂತಂದೆ. ಬೊಳ್ಪುಗೆ ಟಿಫಿನ್ ಕೊಂಡು ತೈನ ರೊಟ್ಟಿ ಬುಕ್ಕ ತುಪ್ಪ ಇತ್ತು. ಐನೈತೆ ನೋಡತಿ ಟಿಫಿನ್ ಇತ್ತು ಅವಕ್ಕೆ ಹಾಳಾಪುಂಡು, ವೇಸ್ಟ್ ಮದೆ ಬಂದು ತಿನ್ಪನ ವನಸ್ ಒಂದು ಪರಿಚಯ ಇಜ್ಜ. ನಾನು ಶಾಪಿಗೆ ಪೋಂಡ ನೆನೆ ತಿನ್ಪನದ. ನಿಂಗೆ ಇಷ್ಟ ಹಂಗೆ ತುಪ್ಪ ಪಂಡ ಜೀವ. ಜೇನುತುಪ್ಪ ಪ್ರ ಇಷ್ಟ ಜೀವಿ, ದನದ ತುಪ್ಪನೇ ಅವಡಿ ಏತ್ತಲೆನ್ಪೆ ದುಮರನಿ ಮದ್ಮೆದವು. ಮುಖಾಂಡ